ಈ ಕಂಬಳದ ಇನಿತ ನಮ್ಮ ಫಬ್ಕಂದ ಮಾಲಕೇರಿ ಎಂಕಲ ಆತ್ಮೀಯ ಮಿತ್ರರು ಫಾರೂಕ್ ಜೋಕಟ್ಟೆ ಇವರು ಬ್ಯಾಂಗ್ಳೂರು ಉದ್ಯಮಿ ಆದ ಈ ಸರ್ತಿ ಎಂಕ್ಲು ಜೋಕಟ್ಟೆ ಜವನಿಯರು ಬೊಕ್ಕ ಪಾವೂರ್ ಜವನಿಯರು ಅಕ್ಕಲ್ನ ಬುದರಡ್ ಎನ್ನ ಬುದರಡ್ ಜೋಕಲು ಇನಿ ಇಂದೆತ್ತ ಮಾಲಕೊತ್ತ ಇನ ನಮ್ಮ ಫಾರೂಕೇರು ಫಬ್ಕಂದ ಮಾಲಕೇರು ಇನಿ ಎಂಕ್ಲಿತೆ ಐನಾತ್ ಬೇಗ ಕರೆಕ್ ಜಪಡಾವ ಇರ್ಲೇನೆ ನೆಕ್ಲಾಜೆಗುತ್ತು ಪಾಂಡುಲ ಪಟ್ಟ ರಾಜಲ ಬಲ್ಲದ ಮಲ್ಲೆಟ್ ಗಿಡ ಒಂದನ್ನ. ಆತ್ಮೀಯ ವೀಕ್ಷಕರೇ, ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ನಿಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನಾನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು 4ನೇ ವರ್ಷದ ನರಿಂಗಾನದ ಲವಕುಶ ಜೋಡಕರೆ ಕಂಬಳ ಕೊಟ್ಟಡು ಕುಡ್ಲದ ತಾಲೂಕ್ ಪಂಚಾಯತಿದ ಮಾಜಿ ಅಧ್ಯಕ್ಷರು ಮೋನುಕಾಕ ಆರು ಇನಿ ಎರು ಕಟ್ಟಿದ್ದೇರು ಆರ್ನ ಪುದರ್ಡು ಸರ್ ನಮಸ್ಕಾರ. ನಮಸ್ಕಾರ. ಒಂಜಿ ಪಲ್ಲೆ ಎರು ಒಂದು ನರಿಂಗಾನ ಕಂಬಳ 4ನೇ ವರ್ಷದ ಕಂಬಳ ಈ ರಾಜ್ಯದ ಸ್ಪೀಕರ್ ಆಯ್ನ ಯುಟಿ ಖಾದರ್ ಅಂಚೆನೆ ಪ್ರಶಾಂತ್ ಕಾಂಜೇವರ್ನ ನೇತೃತ್ವಡು 4ನೇ ವರ್ಷದ ಕಂಬಳಡು. ಈ ಕಂಬಳದ ಇನಿತ ನಮ್ಮ ಫಬ್ಕಂದ ಮಾಲಕೇರಿ ಎಂಕಲ ಆತ್ಮೀಯ ಮಿತ್ರರು ಫಾರೂಕ್ ಜೋಕಟ್ಟೆ ಇವರು ಬ್ಯಾಂಗ್ಳೂರು ಉದ್ಯಮಿ ಆದ ಈ ಸರ್ತಿ ಎಂಕ್ಲು ಜೋಕಟ್ಟೆ ಜವನಿಯರು ಬೊಕ್ಕ ಪಾವೂರ್ ಜವನಿಯರು ಅಕ್ಕಲ್ನ ಬುದರಡ್ ಎನ್ನ ಬುದರಡ್ ಜೋಕಟ್ಟೆ ಜವನಿಯರು ಪಾವೂರ್ ಜವನಿಯರು ಅಂಚ ಅಕ್ಕಲು ಇನಿ ಇಂದೆತ್ತ ಮಾಲಕೊತ್ತ ಇನ ನಮ್ಮ ಫಾರೂಕೇರು ಫಬ್ಕಂದ ಮಾಲಕೇರು ಇನಿ ಎಂಕ್ಲಿತೆ ಐನಾತ್ ಬೇಗ ಕರೆಕ್ ಜಪಡಾವ ಇರ್ಲೇನೆ ಅಂಚಾದುಪ್ಪನಾಗ ಇನಿ ನಡಪನ ಈ ಕಂಬಳಡ್ 4ನೇ ವರ್ಷದ ಕಂಬಳಡ್ ಮಾತ ಜಾತಿ ಧರ್ಮದಕ್ಕಲು ಒಟ್ಟಾದ ಒಂಜಿ ಕಂಬಳ ಮಲ್ಪನ ಹೋಲ್ಕೆಂಡ ಅವು ಎಂಕಲ ಕರ್ನಾಟಕ ರಾಜ್ಯದ ಸಭಾಧ್ಯಕ್ಷರಾಯಿನ ಯುಟಿ ಖಾದರ್ ಆರ್ನ ಕ್ಷೇತ್ರಡು ಆರ್ನ ಮುತಾಲಿಕೆಡ್ ನಿಜವಾದಲ ಮಸ್ತ್ ಖುಷಿ ಆಪುಂಡು. ನಿರಂತರ 4 ವರ್ಷಡ್ಲ ಈ ಕಂಬಳಡು ಭಾಗವಹಿಸಿದ್ದೇನೆ. ಈ ಕಂಬಳದ ಸಲಹೆಗಾರಾದ ಮೇಲುಸ್ತುವಾರಿ ಸಮಿತಿದ ಸದಸ್ಯರಾದ 4 ವರ್ಷಡು ಬೆನೊಂದಿಲ್ಲ. ಖಂಡಿತವಾದ ಮಸ್ತ್ ಖುಷಿ ಆಪುಂಡು. ಈ ಸರ್ತಿ ಅಂಕಲ್ನ ಆತ್ಮೀಯ ಮಿತ್ರರಾಯನ ಫಾರೂಕ್ ಬೊಕ್ಕ ಬಸೀರ್ ರೌಫ್ ಅಂಚನೆ ನಮ್ಮ ಪಾವೂರ್ ಗ್ರಾಮ ಪಂಚಾಯತಿನ ಅಧ್ಯಕ್ಷರು ಅಬ್ದುಲ್ ಮಜೀದ್ ಜಕರಿಯಾ ಮಲಾಲ್ ಅಂಚನೆ ನಮ್ಮ ಮಾತ ಫಿರೋಜ್ ಮಲಾರ್ ಪೂರಾ ಸೇರ್ದು ನಮ್ಮ ಇನ್ಮಲ್ ತೊಂದುಲ್ಲೇರಿ ಆಯ್ತೊಟ್ಟಿಗೆ ನಮ್ಮ ಮಾಜಿ ಜಿಲ್ಲಾ ಪಂಚಾಯತಿದ ಸದಸ್ಯರು ಎನ್ನ ಆತ್ಮೀಯ ಮಿತ್ರರು ಮೆಲುಂಡಿ ಸೋಜ ಕೂಡ ಈ ಕಂಬಳಗ್ 4 ವರ್ಷ ನಿರಂತರ ಭಾಗವಹಿಸಿದ್ದೇರಿ. ಇನಿಲ ಆರ್ಲ ಈ ಕಂಬಳಡ್ ಭಾಗವಹಿಸಿದ್ದೇರಿ. ಖಂಡಿತವಾದ ಸೇರಿದ್ರ ಮಾತರಿಗಳ ಯಾನ್ ಕಂಬಳ ಸಮಿತಿದ ಪರವಾದ ನಮ್ಮ ಜೋಕಟ್ಟೆ ಬೊಕ್ಕ ಪಾವೂರ್ ಜವನೇರ್ದ ಪರವಾದ ಹೃತ್ಪೂರ್ವಕವಾದ ಅಕ್ಲೇನ ಮೋಕೆಡ್ ಎದ್ಕೊಂಡು ಇನಿ ಎಂಕ್ಲ ಕಂಬಳಡ್ ಎಂಕ್ಲ ಆಸೆ ಉಂಡು ಎಂಕ್ಲ ಏರ್ಲು ಫಸ್ಟ್ ಪ್ರೈಸ್ ಬರಡು ಬಂದೊಂದು ಆಸೆಡ್ ಎಂಕ್ಲೇನಿ ಪಿದಾಡ್ದ ಸುರೂತ ವರ್ಷ ನಮ್ಮ ಈ ಕಂಬಳ ನಿರಂತರವಾದ ನಮ್ಮ ಪ್ರಯತ್ನ ಬರ್ಪೇರ್ಸಿಗಳ ಈ ಒಂಜಿ ಕಂಬಳಡ್ ಎರು ಗಿಡಪ್ಪನ ಪ್ರಯತ್ನ ಬರ್ಪ ಪನ್ಯರ ಯಾನ್ ಇಷ್ಟಪಡ್ಪೆ. ಆತ್ಮೀಯರ ಮೋನಕ ಪೂರ ಪಾತಿರು ಫಸ್ಟ್ ಟೈಮ್ ಕಂಬಳದತ್ತೆ ಎರು ಕಟ್ಟಿರೋದಾದ ಉಮೇದ್ ಎಂಕುಲೊಂಜಿ ಮೇಲಡು ಪ್ರೀತಿ ಒಂಜದ ಬೊಕ್ಕ ತುಳುನಾಡ್ದ ಒಂಜಿ ಸಂಪ್ರದಾಯ ಬೊಕ್ಕ ಎಂಕುಲ್ನ ಸ್ಪೀಕರ್ ಸಭಾಧ್ಯಕ್ಷರ್ನ ಆರ್ನ ಪನ್ನಬೇಕ ಎಂಕುಲ್ ಬರೋಡ ಒಂಜಿ ಮಲ್ದೇನೆ. ಎಂಚ ಉಂಡು ಒಂಡ ಒಂಜಿ ಬಿಸ್ನೆಸ್ ಮ್ಯಾನ್ ಆದ ಬೇತನೆ ಫೀಲಿಂಗ್ ಒಂಜಿ ಕಂಬಳ ಊರ್ದ ಸಂಸ್ಕೃತಿ ಈತ್ ಜವನೇರ ಸೇರ್ನ ಈ ಒಂಜಿ ಇಂದು ಒಂಜಿ ಸೋಕುಡು ಒಟ್ಟಿಗೆ ಪಿದಾಡ್ನೆ ಐತ ಪೂರ ಫೀಲ್ ಬೇತೆ ಗೌಜಿ ಒಂಥರ ಊರ್ದಕ್ಕಲು ಪೂರ ಸೇರ್ದ ಮಲ್ಪನ ನೆತ್ತೊಂಜಿ ಫೀಲ್ ಟೋಟಲಿ ಡಿಫ್ರೆಂಟ್ ಒಂಜಿ ಬಡು ಮೇರೆ ಮೋನಾಕ ಕೊಡ್ತೇರಿ ಏನ್ ಪತ್ತದ ಆಗ ಏನಿತ್ತ ಪೂರ ಮೇರೆ ಶ್ರಮ ಪೂರ ಮೇರೆ ಪೂರ ಎರು ಗಿರು ಪೂರ ಎಂಕಲ್ನ ಮೋನಾಕನ ಲೀಡರ್ ನೆತ್ತ ಆರೆ ಮಲ್ದೇರಿ ಎಂಕಲ್ನ ದಾಲ ಜಾಸ್ತಿ ಜಿ ಮೆರ್ನಾನೆ ಪೂರ ವ್ಯವಸ್ಥೆ ತುಕೋ ಏನ ಪೂರ ಅಪ್ಪ ಫಸ್ಟ್ ಟೈಮ್ ಮಲ್ದ ರೆಗ್ಯುಲರ್ ಮಲ್ಪಡಂದುಲ್ಲ. ಕಂಬಳಗೆ ಸಪೋರ್ಟ್ ಇಂಚನೆ ಇಪ್ಪಾಡು ಸರ್ ನಿತ್ಯ ನಿರಂತರವಾದ ಎರು ಕಟ್ಲೆ ಮೆಡಲ್ ಬತ್ಲೆ. ಥ್ಯಾಂಕ್ ಯು ಸೋ ಮಚ್ ಎಂಗ್ಲೇಡ್ ಮಾತಾಡ್ಲಿ. 4ನೇ ವರ್ಷದ ನರಿಂಗಾನ ಕಂಬಳದ ಈ ಒಂಜಿ ಕಂಬಳಡು ಎಂಕಲ 4ನೇ ಸಾರಿ ಭಾಗವಹಿಸಿನ ಅವಕಾಶ ಎಲ್ಲ ತಿಕ್ಕದ ಬೈತೆ ಅಂಚೆ ಇನಿ ಒಂದು ವಿಶೇಷವಾದ ಮೋನಕನ ಬೊಕ್ಕ ಫಾರೂಕ್ನ ಈ ಉಸ್ತುವಾರಿಡ್ ಕಂಬಳ ಗಿಡಪುನ ನಮ್ಮ ಮಾತ ಜಾತಿ ದಾಖಲು ಒಟ್ಟಿಗೆ ಸೇರ್ದು ಮಲ್ಪುನ ವಿಶೇಷ ಒಂಜಿ ಕಾರ್ಯಕ್ರಮ ಮಲ್ತಿದ್ದೇರು ಪಾವೂರ್ ಜವನಿಯರ್ ಸೇರ್ದು ಅಂಚದ ವಿಶೇಷವಾದ ಯುಟಿ ಖಾದರ್ ಸರ್ ಅಭಿನಂದನೆ ಪನ್ಪೆ.
ಅಂಚನೆ ನಮ್ಮ ಪಾವೂರ್ದ ಕಂಬಳ ಗಿಡಪ್ಪುನ ಬೊಕ್ಕ ಈ ಟೀಮ್ದ ನಿಜಾಮ್ ಅಂಚ ಪೂರ ಮಲ್ಲಾರ್ದ ಜವನರಿಗೆ ಶುಭ ಕೋರ್ವೆ. ಇಂಚೆನೆ ಪ್ರತಿ ವರ್ಷ ಈ ಕಂಬಳ ಗಿಡಪ್ಪುನ ಅಂಚಿನ ಕಾರ್ಯಕ್ರಮ ನಿಕುಲು ಎದುರು ಬರೋಡು ಬೊಕ ಒಂಜಿ ಸೌಹಾರ್ದತೆ ಎಂಕ್ಲ ಈ ಯುಟಿಕಾದರಿ ಅಪಾಲ ಪನ್ಪಿನಿ ಸೌಹಾರ್ದತೆದ ಒತ್ತು ಕೊರ್ಪಿನ ವಿಚಾರಡು ಎಂಕುಲು ಮಾತಾ ಒಟ್ಟಿಗೆ ಆವೋಡು ಪನ್ಪಿನ ವಿಚಾರ ಅಂಚಾದ ನಮ್ಮ ಜಿಲ್ಲೆದ ಸಂಪ್ರದಾಯನ ಒರಿಪವನ ಬೊಕ ಈ ಕಂಬಳದ ಕರೆಕ್ಟ್ ಜಪಡಾದ ಗೆರಿ ಗಿಡಪವನ ವಿಚಾರ ಮಲ್ತಿದೇರು ಅಂಚ ಮಾತೆರೆಗ್ಲನ್ನು ಶುಭಾಶಯ ಪಂಡದು ಶುಭಾಶಯ ಸಲ್ಲಿಸ. ಎರುತ ಪುದರ್ ನೆಕ್ಲಾಜೆಗುತ್ತು ಪಾಂಡುಲ ಪಟ್ಟ ರಾಜಲ ಇದು ಬಲ್ಲದ ಮಲ್ಲೆಡ್ ಗಿಡ ಒಂದಿಲ್ಲ, ಬಲ್ಲದ ಮಲ್ಲೆಟ್ ಗಿಡ ಒಂದುಲ್ಲ ಪಟ್ಟೆ ಮಡಿಲೊಡ್ಡ ರಾಜೆ ರಾಜಲ ನೆಕ್ಲಾಜೆಗುತ್ತದ ಪಾಂಡುಲ ಗಿಡ ಯಾರು ಗಿಡ ನಮ್ಮ ಕಾರ್ಕಳದ ನೆಕ್ಲಾಜೆಗುತ್ತು ಕುದರನ್ನು ಗೊತ್ತಿಜ್ಜಿ ಪರಿಚಯ ಅಂತ ಈರಂಜಿ ಮಲ್ತುಕೊರ್ನೆ ನೆಂಕಲಂಜಿ ಊರ್ದಾರು ಎಂಕಲ್ನ ಫ್ಯಾಮಿಲಿ ಅಂಚದ ಮೇರು ಮಲ್ತುಕೊರಿ ಗಿಡಪನ ಇತ್ತ ಪೂದಾರ್ ಪಾವೂರು ಜವಣಿಯರು ಜೋಕಟ್ಟೆ ಜವಣಿಯರು ಪೂದಾಡ್ ಗಿಡ ಬಲ್ಲದ ಮಲ್ಲೆಡೆ ಗಿಡ ಒಂದಿಲ್ಲ, ಬಲ್ಲದ ಮಲ್ಲೆಟ್ ಗಿಡ ಸರಿ ಅಂಚನೆ ಕಂಬಳದ ಇಡೀ ಪೂರೆಗ್ಲ ತೋಜು ಭವನ ವಾಯ್ಸ ಪುತ್ತೂರು ನಿಕ್ಲೆಗ್ಲ ಅಭಿನಂದನೆ. ಥ್ಯಾಂಕ್ ಯು ಸರ್. ಓಕೆ ಮತ್ತೆ ಸ್ವಲ್ಪ ಮೇಲೆ